ಹಲೋ ಮಾತೆರ್ಲ ಎಂಚ ಉಲ್ಲರ್ ಯಾನ್ ಮಸ್ತ್ ಹುಷಾರುಲ್ಲೆ ಯಾನ್ ಪಿದಡ್ನಿ ಎನ್ನ ಸರ್ಟಿಫಿಕೇಟ್. ಅದಕ್ಕೆ ಏನೋ ಕೇನೋ ಒಂದು ಫೈನಲಿ ಕೊಣಾಜೆ ಯೂನಿವರ್ಸಿಟಿಗೆ ಬತ್ತ ಕೂಡ ಪಿರ ಫೋನ್ ಮಾರೆ ಜೆರಾಕ್ಸ್ ಮಲ್ದುಜ. ರಡ್ಡ್ ಜನಕ್ಲು ಗೊತ್ತು ಜೋಲ್ ಜಪ್ಪರೆ ಅಂದ ಸತ್ಯ ಮಂಗಲೆ ಕಾತು ಮೂರು ಮೂರು ಉಂಡ್ಯ ಬಲ ಜೆರಾಕ್ಸ್ ಲಾಂಡ್. ಆಗುತ್ತೆ ಫ್ಯಾನ್ಸಿ ನಮ್ಮ ಬರ್ತೈತೆ ಬಿರಾಡ್ ನಾನು ಮೊನ್ನೆ ಜ್ಯೂಸ್ ಪರ್ದು ಬಿದಾಂಡು. ಮುಲ್ಪ ಕಮ್ಮಿ ಫೀಸ್ ಬೊಕ್ಕ. ಅಂದ. ಏನಕ್ಕೆ ಪೂರ. ಐಕೆ ಮಂತಿನಿ ಏಪಲ್ ಅವರು ಆಡಲ್ಲ ಹಿಂಚಾಪುರ ತಿರ್ಗದ ಬರೊಂದು ಪೋಡಿ ಜಿಂಡ ಏಪಲ್ ಅವರ ಬತ್ತನ ಇಂಚನೆ ಹ್ಯಾಪಿ ಒಳ್ಳೆ ಒಳ್ಳೆ ಹೋಪ. ಗೈಸ್, ದಾದಾ ಬಣ್ಣಗಳು ಬತ್ತಿ ಅಂದ್ರೆ ರಾಂಗ್ ಆಗಿದೆ ಕೂಡ ಬಿರಬಹುದಲ್ಲ. ಇನ್ನು ಬಯ್ಯ ಮುಟ್ಟು ಒಂದೇ ನಾನು ಹೆಂಗಾರ ಎಂಕ್ಲೆಗ್ ಸರ್ಟಿಫಿಕೇಟ್ಲ ಇಜ್ಜಿದ ಆಲಿಜ್ಜಿ. ರೋಡುಡು ಉಂಟಾದ ಬೊಕ್ಕ ನೀರು. ಮಾತ್ರ ಒಂಜಿ ರಿಕ್ವೆಸ್ಟ್, ಕಾಲೇಜ್ ಆಯ್ನ ಪಿಟ್ಟಿಗೆ ಕನ್ವೊಕೇಶನ್ ಅಪ್ಲೈ ಮಲ್ತ್ ಗೆತೊನ್ಲೆ. ಇಜಿಂಡ 2-3 ವರ್ಷ ಇವ ಕಾರಣ ಇಂಚನೆ ಆಪುಂಡು. ಅಡೆ ಅಡೆ ಬಲಿ ಬರ್ರೆ ಆಪುಂಡು ಎಂಕ ಲೆಕ್ಕ. ಶಿಟ್. ಆಂಡ್ ಪರ್ಚ ಜ್ಯೂಸ್ ಪಾರ್ನೇನೆ ಬತ್ತನ ಅಂದ್. ಪೋಲು ಬಾಂಬೆಲ್ಲ ಗುಡ್ಡೆ. ಕಾಲೇಜಿಗೆ ಈತ್ ನಡತ ಜನ ಅಂದ್ ಒಂಜಿ ಸರ್ಟಿಫಿಕೇಟ್ಗೋಸ್ಕರ ಬರಿ ಬರೋದಿಲ್ಲ. ಒಂದೇ ಪೂರ ಪಾಡು. ನಡತ ನಡತದ. ಕಮೆಂಟ್ ನಿಕ್ಲಿಗೆ ನಿಕ್ಲಿಗೆ ಎತ್ತು ಬೋರ್ಸದ. ನೆತ್ತಿನ ವೈಕೆ ಬನ್ನಿ ತಾ ನಿಕುಲ್ ಬರೋ ಬೇಗ ಗೆತೊನ್ಲೆ ಎಂಕ ಲೆಕ್ಕ ಮಲ್ಪೊಡ್ಚಿಂತ ಅಡ್ವೈಸ್ ಕೊಡ್ತಾ ಈ ಕಡೆ ಅಲ್ಲ. ಏನೋ P P G P G P G ಉಂಡೆ ಮಕ್ಕಳು. ಪೂರ್ಣ ಪೀಜ್. ರಡ್ಡರೆ ಎಣ್ಣೆ ಸಾತಿಜಿ ಬೋರ್ಡ್ ಸರ್ಟಿಫಿಕೇಟ್. ಗಂಟೆ ಮೂಜಿ ದಾಂಟು ಇತ್ತೆ ಒಣಸು ಬತ್ತೀನಿ. ಒಣಸ್ಲ ಇಜ್ಜಿ. ಫೈನಲಿ ಒಂಜಿ ಮಿಸ್ಟೇಕ್ ಮಲ್ತ್ ಬತ್ತಲ್ಲ. ಫೈನಲ್ ಎಂಕಲ್ನ ಸರ್ಟಿಫಿಕೇಟ್ ತಿಕ್ಕಂಡು. ಐಟ್ಲ ಒಂಚೂರು ಮಿಸ್ಟೇಕ್ ಆಂಡ ಒಬ್ಬ ಕಾಲ್ ತಡಿ ಸರಿ ಆಂಡ್ ಪೂರ ಆಂಡ್. ಗಂಟೆ ನಾಲಾಂಡ್ ಇತ್ತಾಯನ ಎಂಕಲ್ನ ಬೇಲೆ. ಅಂಚನೆ ತಿರ್ಗಿಗೆ ಸನ್ಲೈಟ್. ಶೋಕ್ ತೋಜುನತ ನಾನು ದಾನಿ ಕಪ್ಪು ಕಪ್ಪು ಕತ್ತಲೆ ತೂಪಿ. ದೇವರೇ ನನ್ನ ಯಾನಿಡೆ ಕಾರ್ ದಿವಯ ಸಾಕಾದು ಕಲ್ಪನೆ ಬಂಗ ಅಂದಿಂದ ಮರೆ ಒಂದು ಐಟ್ರದ್ದು ಬಂಗ ಐಕೆ ಅನ್ಪಿಂಗ್ ಕಾಲೇಜ್ ಅದು ಅಪ್ಲೈ ಮಲ್ತು ಬುಡುಡು ನಮ್ಮ ನಮ್ಮ. ರಿಕ್ಷಾ ಪೋಯ್ ಆಯ್ತು. ಹಾಂ ಪೊಯ್. ಅಲ್ತ ಬೊಕ್ಕ ಎಂಕುಲು ಕೊಣಾಜೆ ಟು ಮ್ಯಾಂಗ್ಳೂರು ಬಸ್ ಸ್ಟ್ಯಾಂಡ್ ಬತ್ತಿದ್ದು ಸ್ಟೇಟ್ ಬ್ಯಾಂಕ್ ಇದ್ದು ಬಸ್ ಬತ್ತು ಸೀದಾ ಇಲ್ಲ. ಇಲ್ಲಿ ನೋಡ ಲೆಫ್ಟ್ ಸೈಡ್. ಬಾಯ್. ಇಲ್ಲಿ.